ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ನಮ್ಮ ವೀಕೆಂಡ್ ಅಂಚ ಇತ್ತೆ ಬಯ್ಯನಾಗ ಸಾಯಿಗ ಕ್ರೊಕೊಡೈಲ್ ತೂವೋಡ್ಗೆ ಅಂಚ ಎಲ್ಲ ತಂಪೊಂದುಲ್ಲ ದೂರ ಪೋಪಿನ್ ಸಾಯಿ ಸಾಯಿ ಕ್ರೊಕೊಡೈಲ್ ತೂಯರ ಪೋಪಿನೇ ಆಯ್ ಒಂಜಿ ಕೋಡೆ ಸುರು ಮಲ್ದೆ ಕ್ರೊಕೊಡೈಲ್ ತೂವೋಡೊಂದು ಅಂಚ ಮುಲ್ಪ ತಸ್ನಿಮ್ ಫಾರ್ಮ್ ಒಂದುಂಡು ತಸ್ನಿಮ್ ಗಾರ್ಡನ್ ಒಂದ್ಲ ಪನ್ಪೇರು ಪಂಡ ಇಟ್ಟು ಅಂತೆ ಆ್ಯನಿಮಲ್ಸ್ ಇದು ಐಕ್ ಫೀಡ್ ಮಲ್ಪಲಕ ಬೊಕ್ಕ ಜೋಕ್ಲೆಗ್ ಪೂರ ಐನ ಪಾಟ್ ಪೇಂಟಿಂಗ್ ಅಂಚೆ ಪೂರ ಉಂಡು ಬೊಕ್ಕ ಐಟೆ ರೆಸ್ಟೋರೆಂಟ್ಲು ಉಂಡು ಅರಬಿಕ್ ಪಂಡ ಪಿದೈ ಗಾರ್ಡನ್ದ ನಡುಟು ಚೇರ್ಸ್ ಪೂರ ಪಾಡ್ದು ಅಂಚ ಎಂಕಲ್ ಪೋತಾ ದುಂಬುಲ ಅಂಚ ಕ್ರೊಕೊಡೈಲ್ ತೋಡಿಗೆ ಅವ್ಲು ಬೈದನ್ಗೆ ಕ್ರೊಕೊಡೈಲ್ ಗೊತ್ತುಜಿ ಉಂಡ ಇಜ್ಜ ಅಂದ ಎನ್ನ ಫ್ರೆಂಡ್ಸ್ ನಕಲ್ ಪಂಡೇರ ಬೊಕ್ಕ ತೋಡ್ದಾದ ಅಂಚ ಮಸ್ತ್ ಕೋಲ್ಡ್ ಉಂಡು ಪಂಡ ಚಳಿ ಉಂಡು ಮಸ್ತ್ ಎಂಕಲ್ ಆ್ಯಕ್ಚುಲಿ ಬೇಗ ಪಿದಾಡ್ದು ಎಡ್ಡೆ ಎತ್ತಡ ಡೇ ಟೈಮ್ ತೂವರ ಶೋಕು ಮಲ್ಲೆಜ್ಜಿ ಮೇರ್ನ ಒಂಜಿ ಆಸೆಗೋಸ್ಕರ ಪೋಪಿನಿ ಹ್ಯಾಪಿ ಹ್ಯಾಪಿ ಇರ ಕ್ರೊಕೊಡೈಲ್ ತೂವರ ಅವ್ಲು ಹಾರ್ಶೀಲ ಉಂಡು ಬೊಕ್ಕ ಬರ್ಡ್ ಉಂಡು ಬೊಕ್ಕದಾದ ಉಂಡು ಚಿಕನ್ ಉಂಡು ಮಿಸ್ಟರ್ಗೆ ಜ್ವರ ಇತ್ತನ್ ರಡ್ತೇನರ್ ದಿವ್ಸ ಅಂಚ ಪೋಯ್ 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 ಸಾಯ್ ಪೋಯ್ ಪೋಯ್ ಪಲ್ಲೆ ಸೊ ಎಂಕಲ್ ರೀಚ್ ಆಯ ಮಸ್ತ್ ಗಾಳಿ ಉಂಡು ಡೇ ಟೈಮ್ ಬತ್ತುಂಡಲ್ಲ ಆಯ್ತು ತೋಜುನ್ ಕತ್ತಲ್ಲಾಂಡ್ ಅದ ಮೂಲೊಂದು ಜೆಲ್ಲಿ ಝೂ ಉಂಡು ಸಾಯಿ ನೈಕ್ಲೆ ತೊಂದುಲ್ಲ ಬಾಸ್ಕೆಟ್ಲ ತಿಕ್ಕೊಂಡು ಫೀಡ್ ಮನ್ಪರ 1 BD ಬಾಸ್ಕೆಟ್ ಇದು ಥ್ಯಾಂಕ್ ಯು ಸಾಯಿ ಮಮ್ಮ ಕೊರ್ಲೆ ಮಮ್ಮ ಇಂದು ಓಕೆ ಅಂಚ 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 ದಕ್ಕರಜ್ಜಿ ದಕ್ಕರಜ್ಜಿ ಏನು ಈಗ ಪೂರ ಲೀವ್ಸ್ ಪಾಡ್ದೇರ ಅವಾಗ ಗಲೀಜ್ ಆತದ ನೀರು ಮೂಲ್ ಮೂಲ್ ಡೌನ್ ಪೋಯ್ರ ಡೌನ್ಲೋಡ್ ಪೋಯ್ರ ಬಲೆ ಅಲ್ಲೇ ಮೂಲ್ತುಲೆ ವಾ ಬೋರ್ಡ್ ಹಾಯ್ ಪಲ್ಲೆ అవును అవును ర్యాబిట్
ಅಲ್ಲೇ ಅಂಬ ಕೊರ್ಲೆ ಅಲ್ಲೇ ಪಪ್ಪ ಕೊರ್ಪೇರಲ್ಲೇ ಇರ್ಲ ಕೊರ್ಲೆ ನೇ ಕೊರ್ಲೆ ಕೈಟ್ ಕೊರ್ಲೆ ಬಾಯ್ ನೇ ನಾನೊಂಜಿ ಕೊರ್ಲೆ one by one. ಲೆಫ್ಟ್ ಅಲೆ ಬತ್ತನ್ ಅಲೆ ಬತ್ತನ್ इथे कर ಸಾಯಿಗೆ ಫುಲ್ ಧೈರ್ಯ ಇತ್ತೆ ದಾಲ ಮನ್ಪುಜಿಂದ ಗೊತ್ತಣ್ಣ ಫಿನಿಶ್ ಅಂಡ ಕೊರ್ಲೆ ಒಂಜಿ ಉಪ್ಪುನು ಪಾಪಯ್ಯ ಫಿನಿಶ್ ಮಾಡ್ಲಿ ನನಕೇನ್ ರಿಜ್ಜಿ ಬಲ್ಲೆ ಫಿನಿಶ್ ಅನ್ಪಲ್ಲೆ ಅವು ಕೂಚೆ ಹೋಯ್ತು ಬಂದಿರ್ತ ಹಾನ್ಸ್ ತುಲೆ ಐತ ಫಿನಿಶ್ ಬೇಬಿ ಏನು ಸೌಂಡ್ ಅಬ್ಬೋಯ್ ಅವು ವೈಟ್ ಅದನ್ನ ಲವ್ ಬರ್ಡ್ಸ್ ಉಂಡ ಮಸ್ತುಂಡು ಅಬ್ಬಾ ಒಬ್ಬ ಆಯ್ತಾ ಸೌಂಡ್ ತುಲ್ಲಗೆ ಅರೆಯಿಂದ ಕೋರಿ ತುಲೆ ಕೋರಿ ಇನ್ನು ಬಹರೆಯಿಂದ ಊರ್ದ ಕೋರಿಯ ಬಹರೆಯಿಂದ ಕೋರಿ ಹಾಬಿ ಅಂಡೆ ಈಗ ರ್ಯಾಬಿಟ್ ತುಲೆ ಸಾಯಿ ರ್ಯಾಬಿಟ್ಗೆ ಚಳಿ ಹಾಪುಂಡು ಅಯ್ಯಪ್ಪ ರ್ಯಾಬಿಟ್ಗ್ಲ ಚಳಿ ಒಂದುಂಡು ಪೂರ ಒಟ್ಟು ಕುಲೋ ಒಂದ ಶಾಕ್ ಉಂಡೆ ರ್ಯಾಬಿಟ್ ಓಕೆ ಓಕೆ ಸ್ಲೀಪ್ ಮನ್ಪಲೆ ಪನ್ಲೆ ಲಾಕ್ ಮಂದೇರ್ ಬಲೆ ಸಾಯಿ ಸಾಯಿ ಏನಾವ್ ಸಾಯಿ ಈಗ ಹ್ಯಾಪಿ ಆತೀನಿ ಅಲ್ಲೇ ಬಿಗ್ಗೋನ್ ಮೂಲ ಸದ್ಯಗಿಂದ ಮಲ್ಲಪ್ಪ ನಾನು ಅಮೇರಿಕಾ ಥೈಲ್ಯಾಂಡ್ ಆಫ್ರಿಕಾ ಇನ್ನು ಮಂಕಿ ಲಕ್ಕ ತೋರಿಸಿ ಮಂಕಿ ಸ್ಲೀಪ್ ಮಂದನ್ ಸಾಯಿ ಸಾಯಿ ಡೋಂಟ್ ಟಚ್ ಆ ಮಂಕಿ ಎತ್ತಿಯ ಆ ಮಂಕಿ ದ ಟಾಯ್
ಸ್ಲೀಪ್ ಮಂದುಂಡು ಲಕ್ಕೆರೆ ಬಲ್ಲೆ ಇಚ್ಚಿ ಚೋಚ ಅಂದು ಮಂಕಿ ಚೋಚಿ ಮಂದ ಡೋಂಟ್ ಟಚ್ ಕಿನ್ನೆ ಇದು ಕಕ್ಕೆಲ್ಲ ದೀತಿನ ಕಕ್ಕೆಲ್ಲ ನೀಡ್ಬಾರ್ದಿತ್ತರ್ ಸಾಯಿ ಪಾಪು ಕಾಕ ಇನ್ನೊಂದು ತೂವಂದಿನ ಕ್ಲುಪ್ಪೆರ ಕಕ್ಕೆಲ್ಲ ಕಂತು ಪಾಡ್ದಿರು ಸಾಯಿ ಹೌದಾ ಅದೇ ಕಕ್ಕೆ ಬಲ್ಲೆ ಏ ಕ್ಯೂಟ್ ಹಲೋ ಬಲ್ಲೆ పోయించి పోయి అలా కుక్క తుల్లే ఊడద కోరి అంద సాయి నిమ్మూలు ఊడద కోరి ಪಿಕಾಕ್ ಏನು ನೇತ ಪುದರ್ದಾದ ಪಂಡ ಇನ್ನೇನು ತುಳು ವರ್ಜಂಡು ಓದು ನಾಗ ವೈಟ್ ಪೀಸ್ ಅಂತಂದಪ್ಪ ಏ ಇಂದು ಊರ್ದ ಕೋರಿಯಾ ಓಂಡ್ ಎಗ್ ಓ ಅಂದ್ಯಾ ಅಲ್ಲೇ ಅಪ್ಪು ಕೊಕ್ಕದ ಎತ್ತಿದಿತ್ತಡು ಕೋರಿ ತೆತ್ತಿದಿತ್ತು ಒಂದು ಸ್ವಲ್ಪ ಫ್ಲೆಮಿಂಗ್ ಉಂಡು ಹೌದುಲೆ ಬಾತ್ ಮನ್ ಪುನ್ಸಾಯಿ ಬುಷ ಮಂಪು ನಾವು ಏನಾಯ್ತು ಮಮ್ಮ ಅನ್ಪು ನಾವು ಈಗ ಬಡ ಅಪ್ಪುಂಡತೆ ಪೋಯ್ ಮಂಚಿ ಪೋಯ್ ಇಂದು ಪಂಜಿ ಪಂಜಿ ಪಿಗ್ಗಿ ಪಿಗ್ಗಿ ಇಂದು ಅವನ್ ಟೋಟೈಸ್ ಒಂದು ಮಲ್ಲ ಟೋಟೈಸೆ ಮಸ್ತ್ ಮಲ್ಲ ಉಂಡು ಆಯ್ತಾ ನೆಕ್ ಶೋಕ್ ಕಲರ್ ಪಿಂಕ್ ಲಕ್ಕದ ಜಾವ್ ಪೋಯ್ನಮ್ಮ ಏನ ಅಂದ ಎಲ್ಲಿಯನ ಅಂದ ಅಂದ ಜಸ್ಟ್ ಓ ಅವು ಬೆಚ್ಚಗ ದೀಪಿನೇ ಮೂಲು ತೆತ್ತಿನ ಏನ ಕಿನ್ನಿ ಮನ್ಪೆರ ದೀಪೆರ ಹ್ಯಾಚ್ ಮನ್ಪೆರ ಇತ್ತೆ ಒಂಜಿ ಬೂರುಂಡು ತೀರ್ಥ ಕ್ಲಿಯರ್ ಇಜ್ಜ ಒಂದು ಗ್ಲಾಸ್ ಕ್ಲಿಯರ್ ಇಜ್ಜ
يسمونه فرخة ಬರ್ಪುಣ್ ಅಂತ ಲೆಪ್ಪಲೆ ಕಮ್ ಕಂಪಲ್ಲ ಮುಂತುಲೆ ಸಾಯ್ ಅಲ್ಪ ಬಿದ್ದಾವೆ ರಡ್ಡು ಓ ಆಯ್ತು ಅದಕ್ಕೆ ಪೂರ ಒಂದು ಶೋಕ್ ಉಂಟು ಹಾಟ್ ಸಾಯ್ಕೇನು ಈ ತಾತ ಪೋಪಿನ ಕ್ಯಾಮಲ್ಡ ಪಾಪ ಸಾಯಿಗ ಫುಲ್ಲು ಖುಷಿ. ಸೊ ಕ್ಯೂಟ್ ಉಂಡು ಆಣ ಆಯ್ತಾ ಕಣ್ಣೆ ತೋಜ್ಜಿ ಫುಲ್ಲು ಕುಜಲ್ಲುಂಡು ಸಾಯಿಗ ಡೊಟ್ಟಿಗೆ ಶೋಕುಂಡತೆ ಶೋಕಿಜ್ಜ ಅಂದ್ ಶೋಕುಂಡೆ ಅವು ಶೋಕುಂಡೆ ಓಕೆ ಎಂತುಲೆ ಪೂರ ವೆಜ್ಜೀಸ್ ಸೊಪ್ಪು ಪೂರ ಇಂದು ಜಾಫಾ ಸ್ಟೇಷನ್ ಹೊಸತ್ ಓಪನ್ ಆಯ್ನಿ ಕೋಡೆ ಇನಿ ಓ ಇಂದು ಫುಲ್ ವೆಜ್ಜೀಸ್ ಪಾಡ್ದೇರು ಬಾರೆದ್ದೈ ಇಂದು ಕಾಲೇ ಲೀವ್ಸ್ ಅಂದ ಕಾಲೇ ಬೊಕ್ಕದಾದ 10 ರೂಪಾಯಿ ಹಲೋ ಹಾಂ ರೆಸ್ಟೋರೆಂಟ್ಸ್ ಜೋಕಲ್ನ ಪ್ಲೇ ಏರಿಯಲ್ಲ ಉಂಡು ಮೂಲು ಸಾಯಿ ಟೇಕ್ ದೇರ್ನ ಪಾಪ್ಕಾರ್ನ್ ಒಂದು ಬಹರೈನಿ ಸ್ವೀಟ್ ವರತ ತಿಂದದ ಉಂಡು ಪಿರೋನ್ಸಲ್ಲ ಆರ್ಡರ್ ಮಾಡ್ತೀನಿ ಮಸ್ತ್ ಶೋಕ್ ಉಂಡು ಇರ್ದಾದೆ ವೆಜ್ ಪತ್ತೊಂಬತ್ತೇನೆ ಮೇರೇನ ವೆಜ್ದ ಪತ್ತೊಂಬತ್ತೇರು ವೆಜ್ ಕಬಾಬ್ಗೆ ವೆಜ್ ಕೆಬಾಬ್ ಮಸ್ತ್ ಗಾಳಿ ಉಂಡು ನಾನು ಸೀದಾ ಇಲ್ಲ ಚಳಿ ಹಾಪುಂಡೆ ಸಾಯಿಗೆ ಚಳಿ ಹಾಪುಂಗೆ ಆ್ಯಂಡ್ ಫುಲ್ ಮಂಡೆ ಪುರ ಕವರ್ ಮಾಡ್ಕೊತಾನೆ ಆಂಡೆಲ್ಲ ಚಳಿ ಹಾಪುಂಗೆ ಹೋಯ್